ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲಾರ್ ಪೂರ ಯಾನಿನಿ ಬಂಗುಡೆ ಮೀನ್ದ ಒಂಜಿ ಗ್ರೀನ್ ಮಸಾಲ ಮಲ್ತುದು ರೆಸಿಪಿ ಪಾಡೊಂದುಲ್ಲೆ. ಫ್ರೆಶ್ ಮೀನು ಮಾತ್ರ ಬಂಗುಡೆ ಬರ್ಸೋಕೊಂಡು ನೆತ್ತ ಒಂಜಿ ಗ್ರೀನ್ ಮಸಾಲೆ ಮಲ್ತುದು ರೆಸಿಪಿ ಪಾಡೊಂದುಲ್ಲೆ. ಸ್ಪೆಷಲ್ ಅದು ನಿಕ್ಕಿತ್ತ ಪಾಡಿನ ಐಟಮ್ ತೂಕನಮ್ಮ. ಪಾಡಿನ ಐಟಮ್ 4 ಕಾಯಿ ಮೆಣಸು, ಒಂಜಿ ಚಮಚದಾತು ಕೊತ್ತಂಬರಿ, ಒಂಜಿ 1/4 ಚಮಚದಾತು ಜೀರಿಗೆ, ಒಂಜಿ 2 ಮರಿ ಬೆಳ್ಳುಳ್ಳಿ, ಒಂಜಿ ತುಂಡು ಶುಂಠಿ, ಒಂತ ಕೊತ್ತಂಬರಿ ಸೊಪ್ಪು, ಬೊಕ್ಕ ಒಂತೆ ಪುಳಿ ಇಂದೇನಿತ್ತೆ ನಮ್ಮ ಮಸಾಲೆ ಮಲ್ಪುಗ. ಗ್ರೀನ್ ಮಸಾಲ ರೆಡಿ ಆಂಡು ಯಾನಿತ್ತ ಒಂಜಿ ಬನಾಲೆಗೆ ತಂದೆ ಅಕ್ಕಿತ್ತೆ ಒಂತೆ ಎಣ್ಣೆ ಪಾಡ್ಕ, ತೆಂಗಿನ ಎಣ್ಣೆ, ಅಕ್ಕಿತ್ತೆ ಒಗ್ಗರ್ನೆಗೆ ಈರುಳ್ಳಿ ಪಾಡೊಂದುಲ್ಲೆ. ಒಂದೊಂದು ಹಾಕಿ ಫ್ರೈ ಆಗೋದು. ಆಂಡು ನೀರುಳ್ಳಿ ಫ್ರೈ ಆಂಡು ಎಕ್ಕಿತ್ತೆ ಒಂತೆ ಟೊಮೆಟೊ ಮಾಡ್ಕ. ಟೊಮೆಟೊ ಒಂದು ಮಾಡೋದಿಲ್ಲ ಅವನು ಅದೆಲ್ಲ ಹಾಕಿ ಫ್ರೈ ಆಗೋದು. ಆಡಿತ್ತೆ ಒಂದುಲ್ಲ ಮಸಾಲೆ ಆಂಡು ಟೊಮೆಟೊ ರೆಡಿ ಆಂಡು ಲಾಯ್ಕ್ ರೀತಿ ರೆಡಿ ಆಂಡು ನಿಕ್ಕಿತ್ತೆ ಒಂದು 2 ಚಮಚದಾತು ಅರಿಶಿನ ಪುಡಿ ಮಾಡೋದಿಲ್ಲ. ಅದೆಲ್ಲ ಬಿಡ್ಚಿ 1/4 ಚಮಚದ ಪಾಡೊಂದಿಲ್ಲ. ಅಕ್ಕಿತ್ತೆ ಕಡೆಗೆ ಮಸಾಲೆ ಮಾಡ್ಕ. ಜಾಸ್ತಿ ಸ್ವಲ್ಪ ಹೊರಗಿಟ್ಟಿದ್ದು ಗ್ರೇವಿ ಲೆಕ್ಕಕ್ಕೆ ಮತ್ತೆ ಉಪ್ಪು ಪಾಡ್ದ ಮತ್ತೆ ಲಾಯ್ಕ್ ಕೊದ್ದಿಂಡು ಅಂತೆ ರುಚಿಗೆ ತಕ್ಕ ಉಪ್ಪು ಪಾಡಿಯೆ ಮತ್ತೆ ಲಾಯ್ಕ್ ಮಸಾಲೆ ಕೊದ್ದೊಂದುಂಡು ತೋಲಿ ನಿಕ್ಕಲು ಬಾರಿ ಲಾಯ್ಕ್ ಕೊದ್ದಿದ್ದು ಮಿತ್ತಡೆ ಎಣ್ಣೆದ ಲೆಕ್ಕ ಬತ್ತುಂಟುದುಂಡು. ಒಂದು ಮಸಾಲೆ ಲಾಯ್ಕ್ ಕೊದ್ದಿಡು ಆಯ್ತು ಪಜ್ಜಿ ಸ್ಮೆಲ್ ಪೂರ ಪೋಡು ಅವಾಗ ಲಾಯ್ಕ್ ಟೇಸ್ಟ್ ಬರ್ಕೊಂಡು ನೀಕಿತ್ತೆ. ನಾನು ಒಂಚೂರು ಕಸ್ತೂರಿ ಮೇಥಿ ಪಾಡೊಂದುಲ್ಲೆ ಲಾಯ್ಕ್ ಘಮ ಹರ್ಕೊಂಡು ಕಮ್ಮಿನ ಲಾಯ್ಕ್ ಬರ್ಕೊಂಡು ಅಕ್ಕ ಟೇಸ್ಟ್ ಎಲ್ಲ ಲಾಯ್ಕ್ ಕೊರ್ಕೊಂಡು ಇದು ತ್ಯಾಂಡು ತಿನ್ನಿತ್ತು ನಮ್ಮ ಮೀನು ಪಾಡ್ಕ ಬಾರಿ ಒಂದು ಶೋಕ ಹಾಕೊಂಡು ಈ ರೀತಿ ಹೊರ ನಿಕ್ಕುಲ್ಲ ಟ್ರೈ ಮಲ್ತದು ಈ ರೆಸಿಪಿ ಮಲ್ತದು ಟೇಸ್ಟ್ ಕೊಡಲಿ. ಗ್ರೀನ್ ಮಸಾಲ ಗ್ರೇವಿ ಒಂಜಿ ಬಂಗುಡೆದ ರೆಸಿಪಿ ಅಕ್ಕಿತ್ತೆ ಮೀನು ಪಾಡ್ಗ. ಲಾಯ್ಕ್ ಕೊದ್ದೊಂದು ಮೆಲ್ಲ ಉರಿಟ್ಟು ದಿವೋಡು ಮಸಾಲೆ ಲಾಯ್ಕ್ ಸಟ್ಟ ಹಾಕೊಂಡಪ್ಪಾಗ ಬರ್ಲಾಯ್ಕ್ ಕಮ್ಮಿನೆಲ್ಲ ಬರೋದು ಆಂಡ್ ರೆಡಿ ಆಂಡು ತೂಲ ಫ್ರೆಂಡ್ಸ್ ರೆಡಿ ಆಂಡು ಬಂಗುಡೆದ ಗ್ರೀನ್ ಗ್ರೇವಿ ಮಸಾಲ ರೆಡಿ ಆಂಡು. ನಿಕುರ್ಲ ಈ ರೆಸಿಪಿನ ಮಲ್ತು ಟೇಸ್ಟ್ ತೂಲೆ ಇಂಚನೆ ಎಂಕಲ್ನ ವೀಡಿಯೋಗೆ ಮಸ್ತ್ ಸಪೋರ್ಟ್ ಮಲ್ಪುಲಿ, ಲೈಕ್ ಮಲ್ಪಲಿ, ಶೇರ್ ಮಲ್ಪಲಿ. ಏರಿದನಟ್ಟ ಎಂಕಲ್ನ ವೀಡಿಯೋ ಕೂತು ಜರ ಅಕ್ಕಲು ಈ ವಿಡಿಯೋ ಅಂತದ್ದು ಎಂಕಲೆ ಸಪೋರ್ಟ್ ಮಲ್ಪಲಿ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲಿ, ಕಮೆಂಟ್ ಮಾಡಲಿ.
ಸಪೋರ್ಟ್ ಮಲ್ಪುಲಿ ನನ್ನಲ್ಲ ಇಂಕುಲು ಈ ವಿಡಿಯೋ ಮಲ್ತು ಪಾಡೊಂದಿಪ್ಪುವ ಇಂಕಲೆ ಸಪೋರ್ಟ್ ಮಲ್ಪುಲಿ. ಓಕೆ ಬಾಯ್.